ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಅ ಫ್ರೆಶ್ ಡೇ ಆ್ಯಂಡ್ ಅ ಫ್ರೆಶ್ ವ್ಲಾಗ್ ಎನ್ನಿತ ವೀಡಿಯೋನ ಶುರು ಮಲ್ಪಗ ಒಂದು ವೆನ್ಸ್ಡೇ ವ್ಲಾಗ್ ನಿಕುಲ್ ವೆನ್ಸ್ಡೇನೇ ತೂವೊಂದುಲ್ಲರು ಕಾಂಡೇನೆ ಶುರು ಮಲ್ತಿದ್ದಿ ನಂಚಿನ ವ್ಲಾಗ್ ಇನಿ ನಿಕುಲ್ ಬಯ್ಯಾನಾಗ ತೂವೊಂದುಲ್ಲರು ವಿಷಯದಾದ ಪಂಡ ದಾಲ ಇಜ್ಜಿ ಇದೆ ಕಾಂಡೆ ಲಕ್ಕದು ಒಂಜಾದು ಬೇಲೆ ಮಾತ ಫಿನಿಶ್ ಮಲ್ತಿದ್ದು ಯಾನಿತ್ತೆ ತನಿಷಕ್ ತಿಂಡಿ ತಿನ್ಪಾನಾಗ ಕ್ಯಾಮರಾ ಆನ್ ಮಲ್ತಿದ್ದು ಇನ್ನಿತ ವ್ಲಾಗನ್ ಸ್ಟಾರ್ಟ್ ಮಲ್ತಿದೆ ರಡ್ಡು ದಿನ ದಾಲ ವ್ಲಾಗೇ ಮಲ್ತಿಜ್ಜಿ ದಾಯಪಂಡ ಚೂರ್ಲ ಇಂಟ್ರೆಸ್ಟ್ ಇತ್ತಿಜ್ಜಿ ಇನಿ ಕಾಂಡೆ ಲಕ್ಕನಗನೆ ಫ್ರೆಶ್ ಆಯ್ನ ಮೈಂಡ್ ಆ್ಯಂಡ್ ಅ ಫ್ರೆಶ್ ವ್ಲಾಗ್ ಇನಿ ಅಪ್ಲೋಡ್ ಮಲ್ಪೋಡೆ ಅಂದಾಂಡ ಈಗೋಸ್ಕರ ಬೇಗನೆ ಶುರು ಮಲ್ತಿದೆ ನಿಕಲೆಗಿತ್ತೆ ಅವು ದಾದಪ್ಪ ಮೇರು ಕತ್ತಲೆ ಕತ್ತಲೆ ಉಂಡು ಲೈಟ್ ಪಾಡ್ದು ಜೇರು ದಾಲ ಇಜ್ಜಿ ಅಂಚನೆ ವಿಡಿಯೋ ಮಲ್ತಿದ್ದೇರು ದಾಯ್ ಲೈಟ್ ಪಾಡ್ದು ಜೇರು ಇಂಚಿನ ಮಾತ ಕ್ವೆಶನ್ಸ್ ಬಲ್ತೊಂದಿತ್ತುಂಡ ಯಾನ್ ಲೈಟ್ ದಾಯ ಪಾಡ್ದು ಜಿಪಂಡ ಹೆಂಗೆ ದಾದೆ ಗೊತ್ತುಂಡೆ ಕಾಂಡೆ ಲಕ್ಕಿ ಕೂಡಲೇ ಲೈಟ್ ಪಾಡ್ದು ಬುಂಡ ಎಂಕ ಅವು ಅರ್ಲಿ ಮಾರ್ನಿಂಗ್ ಅಂತ ಫೀಲೇ ಆಪುಜಿ ಎಂಕ ಅವು ಅರ್ಲಿ ಮಾರ್ನಿಂಗ್ದು ಫೀಲಿಂಗ್ ಮಸ್ತ್ ಇಷ್ಟ ಅವು ಫೀಲ್ ಆವಡು ಎಂಕ್ ಲೈಟ್ ಪಾಂಡ ಅವು ಫೀಲಿಂಗ್ ಪೋದು ಬಿಟ್ಬಿಡು ಅದಕ್ಕೋಸ್ಕರ ಈ ಎಲ್ಲ ಡಿಮ್ ಲೈಟ್ ಪೂರ ಪಂಡ ಎಂಕ್ ಮಸ್ತ್ ಇಷ್ಟ ಅವೆ ದುಂಬೂರು ದಿಂಚಿಲ ಕ್ಯಾಂಡಲ್ ಲೈಟ್ ಡಿಮ್ ಲೈಟ್ ಅವು ಪೂರ ಮಸ್ತ್ ಇಷ್ಟ ದಾಯಿಗೆ ಹಂಗೆ ಗೊತ್ತು ಐ ಜಸ್ಟ್ ಲವ್ ಇಟ್ ಅದಕ್ಕೋಸ್ಕರ ಕಾಂಡೆ ಲಕ್ಕದಿ ಯಾನು ಲೈಟ್ ಪಾಡುಜಿ ಎಂಚನ ಟಿ ವಿ ಆನ್ ಮಲ್ತಿದ್ದು ದೇವೇರ್ನ ಕೊನೆದ ಲೈಟೆಲ್ಲ ಆನ್ ಉಡೆ ಎಪ್ಪುಡು ಇಡೀ ದಿನ ಐತ ಬೊಲ್ಪೆ ಯಾವೋ ಒಂದು ಆಪುಣೆಂಕ್ ಅಂಚ ಟಿ ವಿ ಆನ್ ಮಲ್ತಿದೆ ಯಾನಿತ್ತೆ ತನಿಷ್ ಕಾಂಡೆ ತಿಂಡಿ ತಿನ್ಪ ಒಂದುಲ್ಲೆ ತಿಂಡಿದಾದ ಅನ್ ಬೊಕ್ಕ ಪನ್ಪೆ ತೂ ಒಂದು ಪುಲ್ಲೆ ಕಾಂಡೆ ಎತ್ತು ತನಿಷ್ ನರ್ಸರಿಗೆ ಸೇರ್ನಾಗ ಯಾನ್ ದಾದ ಮಾತ ರೂಲ್ಸ್ ಮಲ್ತದಿತ್ತೆ ಈ ಬೇಲೆ ಆಯ್ಬುಕ್ಕ ಈ ಬೇಲೆ ಆಯ್ಬುಕ್ಕ ಈ ಬೇಲೆ ಅಂದು ಅವೇನು ಯಾನ್ ಇನಿ ಮುಟಗ್ಲ ಫಾಲೋ ಮಲ್ತೊಂದುಲ್ಲೆ ಇನಿ ಮುಟಗ್ಲ ಆಯ್ನ ಆ ಒಂಜಿ ದಾದ ಮಾತ ಯಾನ್ ಟೈಮ್ ಸೆಟ್ ಮಲ್ತದೆ ದಾದ ಮಾತ ಬೇಲೆ ಸೆಟ್ ಮಲ್ತದೆ ಒಂಜಿ ಆಯ್ಬುಕ್ಕ ಒಂಜಿ ಈ ಫಸ್ಟ್ ಬ್ರೇಕ್ಫಾಸ್ಟ್ ಆವಡು ಫಸ್ಟ್ ಬ್ರಷ್ ಆವಡು ಸಾರಿ ಅಂಚ ಮಾತ ದಾದ ಮಲ್ತದೆ ಇನಿ ಮುಟಗ್ಲ ಅವೇನೇ ಫಾಲೋ ಮಲ್ತೊಂದುಲ್ಲೆ ಯಾನ್ ಚೇಂಜಸ್ಸೇ ಮಲ್ತದಿಜ್ಜಿ ಅಂಚ ಕಾಂಡೆ ತಿಂಡಿ ಅಂತೂ ಯಾನೇ ಇನಿ ಮುಟಗ್ಲ ತಿನ್ಪ ಒಂದುಲ್ಲೆ ಯಾನ್ ಮೀನಿ ಆಯ್ನ ಕೈಟ್ ಕೊರುಂಡು ಆಯೆ ಶಾಲೆದ ಒಂಜಿ ರಡ್ಡು ಪಿರಿಯಡ್ ಆತು ಬುರ್ತುಲ ತಿನ್ನೊಂದೆಪ್ಪೆ ಐಗೋಸ್ಕರ ತಿಂಡಿ ಕಾಂಡೆ ಯಾನೇ ತಿನ್ಪವನು ಬಟ್ ಮಧ್ಯಾಹ್ನ ಶಾಲೆ ಇರ್ದು ಬತ್ತಿ ಬೊಕ್ಕ ರಾತ್ರಿ ಮಾತ ಆಯ್ನೆ ತಿನ್ಪೆ ಅಂಚನೆ ರಜೆ ಉಪ್ಪುನಾಗ ಕಾಂಡೆದ ಬ್ರೇಕ್ಫಾಸ್ಟ್ ಆಯ್ನೆ ತಿನ್ಪುನು ಶಾಲೆಗೆ ಪೋನಾಗ ಗಡಿ ಬಿಡಿ ಉಪ್ಪುಣತೆ ಈ ಜೋಕುಲೆಗ್ ದುಂಬೆ ಶಾಲೆಗೆ ಪೋರೆ ಇಷ್ಟ ಉಪ್ಪುಜಿ ಆಯ್ತ ನಡುಟು ತಿಂಡಿ ತಿನ್ಲ ಬಾಲೆ ಪಂಡ ಆಕುಲು ಇಡೀ ದಿನ ಬೋರ್ಡ್ ಅಂದೆ ಟೈಮ್ ಪಾಸ್ ಮಲ್ದೊಂದು ಫೇರ್ ಐಗೋಸ್ಕರ ಯಾನೇ ತಿನ್ಪವನು ಆ್ಯಂಡ್ ಇತ್ತೆ ತನಿಷ್ ಶಾಲೆಗೆ ಪೋದಾಂಡು ಮೇರು ಆಫೀಸಿಗೆ ಪೋದಾಂಡು ಯಾನ್ ಜಾಲ್ ದೆಕ್ಕೊಂದು ಆ್ಯಕ್ಚುಲಿ ಅಕ್ಕುಲು ಉಪ್ಪುನಾಗ ಏನ ಅರ್ಧ ಜಾಲ್ ಕಂಪ್ಲೀಟ್ ಆದುಪ್ಪುಂಡಾವೆ ಪಂಡ ಲಾಸ್ಟ್ ಪ್ರೇಯರು ಶೂ ಪಾಡು ನಾವು ಮಾತ ಬೇಲೆ ಅಕುಲೆ ಮಲ್ಪೇರು ಸಾರಿ ಏನ ಹಸ್ಬೆಂಡ್ ಆರೇ ಮಲ್ತೊಂದ್ಮೇರು ತನಿಷ್ ಅವು ಮಾತ ಬೇಲೆ ಆಯ್ನೆ ಮಲ್ತೊಂದ್ಮೇತೆ ಅಪ್ಪಗ ಯಾನ್ ಜಾಲ್ ದೆಕ್ಕರೆ ಬತ್ತು ಬಿಟ್ಪೆ ಅವೆ ಅರ್ಧ ಜಾಲ ಆನಾಗ ಏನ ಕಂಪ್ಲೀಟ್ ಆನಾಗ ಅಕಲ್ನ ಪಂಡ ಮೇರು ಆಫೀಸ್ ಪೋಪಿರು ಆಯನು ಡ್ರಾಪ್ ಮಲ್ತಿದ್ದು ಬೊಕ್ಕ ಮೇರು ಬೇಲೆಗೆ ಪೋಪುನು ತನಿಷನ್ ಸ್ಕೂಲು ಕಾಂಡೆ ಡ್ರಾಪ್ ಮಲ್ಪೇರು ಮಧ್ಯಾಹ್ನ ಆಯೆ ಶಾಲೆದ ಬಸ್ಸಡ್ ಬರ್ಪೆ ಅಂಚ ನನ್ನ ಒರಿ ದಿನ ಅರ್ಧ ಜಾಲ ನಾಕುಲ್ ಪೋಯ್ ಬೊಕ್ಕ ಇತ್ತೆ ಮಾತ ಕ್ಲೀನ್ ಮಲ್ತೊಂದುಲ್ಲೆ ಸಿಟ್ಔಟ್ ದೆಕ್ಕೊಂದುಲ್ಲೆ ಐತೆ ಪ್ರತಿನಿತ್ಯಲ ಸಿಟ್ಔಟಿಗೆ ಯಾನ್ ನೀರು ಪಾಡುವೆ ರೀಸನ್ ದಾದ ಪಂಡ ನೀರು ಪಾಡೋಡು ಆ್ಯಕ್ಚುಲಿ ಯಾನ್ಲ ಎಲ್ಲಿಯೋರ್ ದಿಂಚಿ ಬ್ಯಾಂಗ್ಳೂರ್ ಪುನಗ ತೂತೆ ದಾದ ಪಂಡ ಲಕ್ಕಿ ಕೂಡಲೇ ಅಕುಲೊಂಜಿ ಬಾಕಿಲ್ದೆದ್ದು ನೀರು ಪಾಡ್ದು ಬಿಡ್ಪೇರು ಅವು ದಾದನೂ ಒಂಜಿ ನಂಬಿಕೆ ಕಾಂಡೆ ಲಕ್ಕದು ಬಾಕಿಲ್ದೆದ್ರು ಒಂಜಿ ನೀರು ಪಾಡ್ದು ಬಿಡೋಡು ಅವೇನು ಯಾನ್ ಎಲ್ಲಿಯೋರ್ ದಿನ್ಶ ತೂತೆ ಅಮ್ಮಲ ಅವೇನೇ ಫಾಲೋ ಮಲ್ತೊಂದು ಬೈದಿತ್ತೇರು ಅಂಚ ಅದು ಅವು ಅಭ್ಯಾಸ ಆಟೋಮೆಟಿಕ್ ಅದು ಅಮ್ಮಗೆ ಇತ್ತಿ ಬೊಕ್ಕ ಎಂಕ್ ಬರ್ಪುಜ ಅವು ಎಂಕ್ ಟ್ರಾನ್ಸ್ಫರ್ ಆತಡು ಅವೇನೇ ಯಾಲ್ಲ ಇನಿ ಮುಟ್ಟಲ ಫಾಲೋ ಮಲ್ತೊಂದುಲ್ಲೆ ಮೇ ಬಿ ಮಲ್ಲಾಯ್ ಬೊಕ್ಕ ತನಿಷ್ಲ ಮೀನು ಎಂಕ್ ಹುಷಾರಿಜ್ಜಿನ ಆಯ್ನೆ ಜಾಲು ನೀರು ಪಾಡ್ದು ಕ್ಲೀನ್ ಮಲ್ಪೆ ಮೇ ಬಿ ಗೊತ್ತುಜ್ಜಿ ಓಕೆ ಎನಿವೇಸ್ ದಾದ ಪಂಡ ಅರ್ಧ ನನೊಂಜಿ ದಾದ ಪಂಡ ಸಿಟ್ಔಟುಡು ಖುಷಿ ಜೆತ್ತದು ಪುಣಾವೆ ಈ ಜಾಲಿಡಿಡಿ ಬೊಕ್ಕ ಪೆಟ್ಸ್ ಇತ್ತಂಡ ಕ್ಯಾಟ್ ಆವಡು ಡಾಗ್ ಆವಡು ಓವೇ ಇತ್ತಂಡಲ್ಲ ಆಕಲ್ಲ ಹೇರ್ ಫಾಲ್ ಆದುಪ್ಪುಂಡು ಇತ್ತೆ ಖುಷಿ ಸಿಟ್ಔಟುಡೆ ಜೆಪ್ಪುನ ಕಾರಣ ಸಿಟ್ಔಟುಡು ಒಂಜಿ ಆತ ಐತ ಹೇರ್ ಫಾಲ್ ಆದುಪ್ಪುಂಡು ಜಾಲಿಡ್ಲ ಹೇರ್ ಫಾಲ್ ಆದುಪ್ಪುಂಡು ಐದು ದುಂಬಿತ್ತೆ ಬ್ರೇಕ್ಫಾಸ್ಟಿಗೆ ದಾದ ಇತ್ತಂತುಲೆ ರವೆ ಇಡ್ಲಿ ಏನ ಫೇವ್ರೇಟ್ ಉಂದು ನಿಕಲೆಗೆ ಗೊತ್ತುಂಡತೆ ಒಂದು ರೆಡಿ ಮಿಕ್ಸ್ ಆವೆ ಒಂದು ತಿಕ್ಕುಂಡು ಮಲ್ಪರೆ ಮಸ್ತ್ ಸುಲಭ ಅಂಚ ಅದು ಕ್ವಿಕ್ಕಾದ ಆಪುನಂಚಿನ ಬ್ರೇಕ್ಫಾಸ್ಟ್ ಒಂದಿತ್ತೇನ ಫೇವ್ರೇಟ್ ಒಂದುವೇ ಇತ್ತೀನಿ ತಿಂಡಿ ಉಂದೆತ ಕತೆ ದಾದ ಅನ್ಪನ್ಪೆ ಅಂಚದು ಜಾಲ್ದ ವಿಷಯಕ್ಕೆ ಬರ್ಪೆ ಹೇರ್ ಫಾಲ್ ಆದುಪ್ಪುಂಡತೆ ಅವೇನು ನಾನು ಅರ್ಥದೆತ್ತುಂಡ ಏನ ಮೂಕುದೊಲೈ ತರೆಟು ಪೂರ ಖುಷಿನೇ ಹೇರ್ ಉಪ್ಪುಂಡ ಈಗೋಸ್ಕರ ನೀರು ಪಾಡ್ದು ವೈಪ್ ಮಲ್ತು ಬುಂಡ ಹೇರ್ ಮಾತ ನೀಟದು ಸಮಾಧಾನೋಡ ನೀರು ದೊಟ್ಟಿ ಹರಿಯೊಂದು ಪೋಪುಂಡು ಐಗೋಸ್ಕರ ಯಾನು ಪ್ರತಿನಿತ್ಯಲ ಸಿಟ್ಔಟಿಗೂ ಜಾಲಿಗೆ ಕಂಪಲ್ಸರಿ ನೀರು ಪಾಡ್ದೆ ಕ್ಲೀನ್ ಮಲ್ಪುನು ಒಂದಿತ್ತೆ ದಾಯಗಪ್ಪ ಎಕ್ಸ್ಟ್ರಾ ಪ್ರೊಟೆಕ್ಷನ್ ಪಂಡ ರಡ್ಡು ದಿನರ್ ದಿಂಚಿ ಎನ್ನ ಕೈನು ಮಸ್ತ್ ಕೇರ್ಫುಲ್ಲಾಗಿ ತೂವೊಂದುಲ್ಲೆ ದಾಯ್ ಪಂಡ ಎನ್ನ ಕೈತ ಚೋಲಿ ಉಂಡತೆ ದಾದ ಪನ್ಪೇರು ಯಾನ್ ಕನ್ನಡ ಪನ್ಪೆ ಕೈದು ನಂದು ಚರ್ಮ ಇದೆಯಲ್ಲ ಅದು ಸೌದಿದೆ ಐಗೋಸ್ಕರ ಬೊಕೊಂದೊಂಜಿ ಬಂದ ತೂದು ಬಿಡ್ಲೆ ಬೊಕ ಪನ್ಪೆ ಬಂದ ಸರಿ ಉರ್ಗುದುಂಡು ದೋಸೆಗೆ ಇನ್ನಿತ ತಿಂಡಿ ಆತನತೆ ಬಟ್ ಇನ್ನಿ ರಾತ್ರಿ ಅಥವಾ ಎಲ್ಲ ಕಾಂಡೆದ ಬ್ರೇಕ್ಫಾಸ್ಟ್ಗೆ ಹಾಪುಂಡು ಅಂಚಾದು ನೆನಿತೆ ಉರ್ಗುದಿನ ಬಂದನು ಫ್ರಿಜ್ ತೊಲೆದು ಒಂದುಲ್ಲೆ
ಚರ್ಮ ಸೌದಿದೆ ಆಯಿತಾ, ಅದಕ್ಕೋಸ್ಕರ ಇದನ್ನು ಯೂಸ್ ಮಾಡ್ತಾ ಇದ್ದೀನಿ. ಎನ್ನ ಕೈ ಪಂಡ ಎಂಕ್ ಉನರೆಲ್ಲ ಆವೊಂದಿಜ್ಜಿ ಅವು ಕಾರಾಗ ಎನ್ನ ಕೈ ಮಸ್ತ್ ಬರ್ನ ಒಂದುಂಡು ಉರಿಯೊಂದುಂಡು ಬೊಕ ಬಾಜನ ದೆಕ್ಕನಾಗಲ ಉರಿಯುಂಡು ಚೋಲಿ ಮಾತ ಪೋದು ಮಸ್ತ್ ಡೀಪ್ ಆದ್ ಬ್ಲಡ್ ಸ್ಟೇನ್ಸ್ ತೋಜುನಾತ್ ಚೋಲಿ ಪೋದು ಎನ್ನ ಕೈತ. ಅದಕ್ಕೋಸ್ಕರ ರಡ್ಡು ದಿನವರ್ದಿಂಚಿ ಇಂಚ ಕೈಕ್ ಗ್ಲೌಸ್ ಪಾಡ್ದು ಮಾತ ಬೇಲೆಲ್ಲ ಮಲ್ತೊಂದು ಲೆ ಬಾಜನ ದಿಕ್ಕುನ ಕ್ಲೀನಿಂಗ್ ಅವು ಒಂದು ಕುಕಿಂಗ್ ಇವನ್ ಶಾಪಿಂಗ್ ಅವು ಕೆಲಸಲ ಈ ಒಂದೇನೊಂಜಿ ಎಕ್ಸ್ಟ್ರಾ ಪ್ರೊಟೆಕ್ಷನ್ ಕೈಕ್ ಪಾಡ್ದು ಯಾನು ಮಲ್ತೊಂದುಲ್ಲೆ ಆ್ಯಕ್ಚುಲಿ ಬೇಲೆ ಮಲ್ಪರೆ ಮಸ್ತ್ ಬಂಗ ಅವನುಂಡು ದಾಯಿ ಪಂಡ ಒಂದು ಮಾತ ಪಾಡ್ದು ಚಾಪಿಂಗ್ ಅಂತೂ ಆಪುನೇ ಇಜ್ಜಾವೆ ದಾಯಿ ಪಂಡ ಅಡ್ಡ ಬರರೆ ಆಂಡ್ ಚಾಪ್ ಮಲ್ಪುನಾಗ ಯಾನೊಂಚೂರು ಜಾಗ್ರತೆ ಮಲ್ಪಂದೆ ಚಾಪ್ ಮಲ್ತಂಡ ತರಕಾರಿ ದೊಟ್ಟು ಅವು ಗ್ಲೌಸ್ಲ ಪರಿದು ಹೋಗ್ಕೊಂಡು ಚಾಪ್ ಮಲ್ಪುನಾಗ ಅವು ಕಟ್ ಹಾಪುಂಡು. ಸೊ ಅವೇನು ಗಮನ ಹಿಡ್ದಿದ್ದು ಓ ಏನ ಕೈ ಟುಂದುಂಡು ಯಾನ್ ಜಾಗ್ರತೆ ವೆಜಿಟೇಬಲ್ಸ್ ಮಾತ ಚಾಪ್ ಮಲ್ಪುಡ ಎನ್ನದೆ ತರಕಾರಿ ಮಾತ ಲೈಫ್ ಫಸ್ಟ್ ಟೈಮ್ ಮೂರಿನ ಲೆಕ್ಕ ಆ ಒಂದು ಎಂಕ್ ದಾಲ ಮಲ್ಪರೆ ಅಪ್ಪುಜಿ ಕೈ ಆತು ಶೋಕು ತೂವೋ ನೋಡು ಇಜಿಂದ ಉಂಡತೆ ಎನ್ನ ಪರಿಸ್ಥಿತಿ ಎಕ್ಸ್ಟ್ರೀಮ್ ಆದು ಪೋಪುಂಡು. ಒಂದಿತ್ತೆ ಅರ್ಚೆಂಟ್ ಪನ್ಪೆ ಬೊಕ ಕಂಟಿನ್ಯೂ ಮಲ್ಪೆ ವಿಷಯ ಕೋಡೆ ಇಲ್ಲಡು ಚಿಕನ್ ಸುಕ್ಕ ಬೊಕ ಮಟನ್ ಗ್ರೀನ್ ಗಶಿ ಮಾತ ಇತ್ತುಂಡು ಮಲ್ಲ ಮಲ್ಲ ಬಾಜನಡ್ ಅಂಚೆನೇ ದೀದಿತ್ತೆ ಇದು ದಾಯ ಮಲ್ತಿದರು ಕಾರಣದಾದ ಅವು ಮಾತ ಕೇನೋಚಿ ದಾಯ ಪಂಡ ಇಂಕೋ ಪನರ್ ಇಷ್ಟ ಇಜ್ಜಿ ಬಟ್ ಮಲ್ತದಿತ್ತಾವೆ ಮಾತ್ರ ರಾತ್ರಿ ಯಾನವೇನು ಎಲ್ಯ ಬಾಜನಂಗೆ ಮಾತ ಪಾಡ್ದು ದೀಜಿ ದಯಪಣೆಂಗೆ ಕೊಂತೆ ಉದಾಸೀನ ಆಂಡು ಯಾನೇನೆ ಎಲ್ಲೆ ಕಾಂಡೇನೆ ಲಕ್ಕದು ಎಲ್ಯ ಬಾಜನಂಗೆ ಮಾತ ಟ್ರಾನ್ಸ್ಫರ್ ಮಲ್ತದ್ದು ಬೆಜ್ಜ ತೀಕ ಬೊಕ್ಕ ಎಲ್ಲೆ ಕಾಂಡೇನೆ ಈ ಮಲ್ಲ ತೋಪುಲೇನು ದೆಕ್ಕಗ ಅಂತ ಎಣ್ಣೆ ಐಗೋಸ್ಕರ ಇತ್ತೆ ಕಾಂಡೆ ಎನ್ನ ಜಾಲದ ಮಾತ ಬೇಲೆ ಆಯ್ಬೊಕ್ಕ ಬೊಕ್ಕ ಎನ್ನ ಬ್ರೇಕ್ಫಾಸ್ಟ್ ಮಾತ ಆಯ್ಬೊಕ್ಕ ಇತ್ತೆ ಮಾತ ಟ್ರಾನ್ಸ್ಫರ್ ಮಲ್ತದ್ದು ಅವೇನು ಬೆಚ್ಚ ದೀಪುನಂಚಿನ ಕಾರ್ಯಕ್ರಮ ಅವನುಂಡು ಎಂದಾದ ಪನೊಂದಿತ್ತೆ ಗ್ಲೌಸ್ ತಕತೆ ಪನೊಂದಿತ್ತೈತೆ ಇತ್ತೆ ಒಡೆಮುಟ ಪಂಡೆ ನೆನಪಿಚ್ಚೆ ಇಂಕ್ ಅವು ಚಾಪಿಂಗ್ ಮಾತ ಎಂಕ್ ಬಂಗ ಅವನುಂಡು ಇಂಚ ಮಾತ ಆದು ಎನ್ನ ಕೈ ಎಂಕ್ ಬರ್ನಿಂಗ್ ಫೀಲ್ ಅವನುಂಡು ಉನರೆ ಅವೊಂದಿಚ್ಚಿ ಬಾಜನ ದಿಕ್ಕನಾಗ ಬಂಗ ಅವನುಂಡು ಐಗೋಸ್ಕರ ಒಂದೇನು ಪಾಡ್ದೆ ಎನ್ನ ನಮ್ಮ ಹೆಲ್ತ್ನ ಏತು ಕೇರ್ಫುಲ್ ಆತು ಅನ್ವನ ಆತೆ ಕೇರ್ಫುಲ್ ಅದು ಇಂಕೆಲ್ಲ ಸ್ಕಿನ್ ಎಲ್ಲ ಕೆಲವರ ತೂವ ನೋಡ ಆಪುಂಡು ಇಜಿನ ಇಂಚಿನ ಮಾತ ಕತೆ ಆಪುಂಡು ಕಷ್ಟ ಅವನುಂಡು ಮಾತ ಕೆಲಸಲ್ಲ ಖಾಲಿ ಕೈಟ್ ಮಲ್ತು ಅಭ್ಯಾಸ ಉಂದೇನೊಂಜಿ ಅಡ್ಜಸ್ಟ್ ಮಲ್ತೊಂದು ಪಡ ಪ್ರಾಕ್ಟೀಸ್ ಮಲ್ತದು ಬೊಕ್ಕ ಅಭ್ಯಾಸ ಆವು ಬಟ್ ದಾದೇ ಗೊತ್ತುಂಡೆ ಒಂಜಿ ದಿನ ಕೋಡೆ ಫುಲ್ ಡೇ ಒಂದೇನೆ ಯೂಸ್ ಮಲ್ತಿದ್ದು ಬೇಲೆ ಮಲ್ತಿದೆ ಇನಿ ಮಧ್ಯಾಹ್ನ ಮುಟ್ಟಲ್ಲ ಅಂಚೆನೆ ಬೇಲೆ ಮಲ್ತೆ ಬಟ್ ಮಧ್ಯಾಹ್ನ ಆನಾಗ ಅವ್ರೇನ ಕೈ ಚೆಕ್ ಮಲ್ಪನಾಗ ಓಕೆ ಒಂಚೂರು 5% ಸರಿ ಆತನತ ಅಂದೆನ್ನದು ಪಿರ ಒಂಜಿ ಆತು ಬಾಜನ ಖಾಲಿ ಕೈಟ್ ದೆಕ್ಕದೆ ಉಂದುವೆ ಅತ್ತ ಅಭ್ಯಾಸ ಇಜ್ಜಂದಿನ ಕೆಲಸ ಮಲ್ಪರೆ ಸಾಧ್ಯನೇ ಇಜ್ಜಿ ದಾಲ ಮಲ್ಪರೆ ಅಪ್ಪುಜಿ ಬಟ್ ಈ ಅಭ್ಯಾಸನ ಯಾನು ಡೆವಲಪ್ ಮಲ್ಪೋಡೆ ದಾಯಪಂಡ ಅವು ಫುಲ್ಲು ನನ್ನ ಏನ ಕೈ ಹಾಳಾದ ಪೋಪುನೆಕ್ ಬೇಗ ಯಾನು ಈ ಒಂದೊಂಜಿ ಅಭ್ಯಾಸನ ಡೆವಲಪ್ ಮಲ್ಪೋಡೆ ಅಂಚನೆ ಒಂಜಿ ವಿಷಯ ಪನ್ಪೆ ದಾದ ಪಂಡ ರೂಪೇಶ್ ಶೆಟ್ಟಿನ ಒಂಜಿ ವಿಡಿಯೋ ಪಾಡ್ದಿತ್ತೆ ಕಲೆಗೆ ಗೊತ್ತುಂಡ ರೂಪೇಶ್ ಶೆಟ್ಟಿನ ಯಾನು ಮೀಟ್ ಮಲ್ತದ ಅರ್ನೋಟ್ ಒಂಜಿ ಸೆಲ್ಫಿ ದೇದಿತ್ತೆ ತಮ್ನೇಲಿಡ್ ಆ ಫೋಟೋ ಪಾಡ್ದೆ ಅಪಾಗ ಅರೆಡ ಒಂಚೂರು ಪಾತೆರ್ದು ಶೇಕ್ ಹ್ಯಾಂಡ್ ಮಲ್ಪುನಾಗ ಅವ್ರನ್ನ ಕೈ ಏರ್ತು ಸಾಫ್ಟ್ ಇತ್ತನ್ ಪಂಡ ಸ್ಪಾಂಜ್ದ ಲೆಕ್ಕ ಇತ್ತಂಡು ಹಿಂಗೆ ಸತ್ಯಲೇ ಇನ್ನ ಕೈ ಯಾನ್ ಶೇಕ್ ಹ್ಯಾಂಡ್ ಮಲ್ಪುನಾಗ ಅರೆಗ ಓ ಮೈ ಗಾಡ್ ಈ ಕೈ ಏತ್ ರಫ್ ಆದುಂಡು ಅಂತ ದಾಯ್ ಪಂಡ ಪೊಣ್ಣು ನಕಲ ಕೈ ಯೂಶಲಿ ಸಾಫ್ಟ್ ಅದೇ ಇತ್ತಂಡು ಬಟ್ ಕೆಲಸ ಮಲ್ತದೆ ಇಂಕಲ್ನ ಕೈ ಹಾರ್ಡ್ ಆದು ಪೋಪುಂಡು ದಾಲ ಮಲ್ಪರೆ ಆಪುಜಿ ಎಂಕೆ ನಾಚಿಗ್ಯಾಂಡು ಓ ಮೈ ಗಾಡ್ ಮೈ ಹ್ಯಾಂಡ್ಸ್ ಆರ್ ಸೋ ಬ್ಯಾಡ್ ಅಂಚ ಫೀಲ್ ಆಂಡು ಎಂಕ್ ಅಂಚ ಕತೆ ನಾನು ಬೊಕ್ಕ ಒಂದೊಂಜಿ ಅಭ್ಯಾಸನ ನಾನು ಡೆವಲಪ್ ಮಲ್ಪಾವೆ. ಸೊ ಇತ್ತೆ ಮಾತ ಬೇಲೆ ಆಂಡೆ ನಾ ಕಿಚನ್ಲ ಕ್ಲೀನ್ ಮಲ್ತದಾಂಡು ಒಂದು ಮಾತ ಬೇಲೆ ಆನಾಗ 11 o'clock ಆಲ್ಮೋಸ್ಟ್ ಆದಿತ್ತು. ಸೊ ಆತೆ ಕತೆ ಇನ್ನಿತ ವಿಡಿಯೋ ಯಾನ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಆಫ್ ಲವ್. ಸಿ ಯು ಸೂನ್. ಆಯ್ನಾತು ಬೇಗ ಹೊಸ ವಿಡಿಯೋ ತಿಕ್ಕುವೆ. ಬಾಯ್.